ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ತುಳುನಾಡು ಒಂಜಿ ಪಾತೆರ ಉಂಡು. ವೈಟ್ ಬೋಡಂಡಲ ಕುಸಲ್ ಗೊಬ್ಬು ಆಂಡ ಈ ಮಣ್ಣದ ದೈವಡ ಅತ್ತಂದು ಈ ಪಾತೆರ ಏತು ಸತ್ಯ ಪಂಡದು ಯಾನು ನಿಕ್ಲೆಗೆ ಇನಿ ಈ ಒಂಜಿ ಘಟನೆಡು ಅರ್ಥ ಮನ್ಪವೆ. ಮಸ್ತ್ ವರ್ಷದ ದುಂಬು ಗುತ್ತುದ ಊರುಡು ಒಂಜಿ ಜೈನೇರ್ನ ಕುಟುಂಬ ಇತ್ತಂಡು. ಇಲ್ಲಡು ಉಂತುದು ಕಣ್ಣು ಏತ್ತು ದೂರ ಜಾಗೆ ತೋ ಪೌಂಡ ಆತು ಜಾಗೆ ಆ ಜೈನೇರ್ನ ಕುಟುಂಬಗೆ ಇತ್ತಂಡು. ಬೇಲೆಂದು ಬತ್ತಿನ ಜನಕುಲೆಗೆ ಆರ್ನ ಜಾಗೆಡೆ ಬೇಲೆ ಕೊರ್ದು ಮೂಜಿ ಪೊರ್ತು ಒಣಸ್ಸಲ ಕೊರ್ದು ಸಂಬಳಲ ಕೊರೊಂದಿತ್ತಿನ ಜೈನೇರನು ಮಾತೆರ್ಲ ದನಿ ಪಂಡದೇಲೆತ್ತೊಂದಿತ್ತೇರು. ಗುತ್ತುದ ಮಣ್ಣುಡು ಗತ್ತುದ ಜೀವನದೆತ್ತೊಂದಿತ್ತಿನ ದನಿಕುಲೆಗೆ ಜೋಕುಲು ಇಜ್ಜಿ ಪಂಪಿನ ಬೇಜಾರು ಇತ್ತುಂಡು. ದಿನ ಕರಿಯೊಂದಿಪ್ಪುನಗ ದನಿಕುಲು ಜಾಗೇನು ಹೊರ ತೂವೊಂದು ಬರ್ಕಂದು ಪಿದಾಡ್ಬೇರು. ಗುತ್ತುದ ಮಜಲ್ಗೆ ಎತ್ತನಗ ದನಿಕುಲೆಗೆ ಪಿರಾವುರ್ದು ಏರ ಯಾನು ಉಲ್ಲೆ ಎಂದು ಬೊಬ್ಬೆ ಪಾಡ್ಲೆಕ ಆಪುಂಡು. ದೀತನ ಪಜ್ಜೆನು ದುಂಬು ದೀವಂದೆ ಉಂತು ನಲ್ಪರ್ದೆ ದನಿ ಪಿರಾವು ತಿರ್ಗದು ತೂಪೇರು. ಅಲ್ಪ ಏರ್ಲ ಇಪ್ಪುಜೇರು ಕುಡ ಒಂತೆ ದುಂಬು ಪೋದು ತೂಪೇರು. ಅಲ್ಪಲ ಏರ್ಲ ಇಪ್ಪುಜೇರು ಆತು ಪೊರ್ತಾನಗ ಬೇಲೆದಾಯ ಒರಿ ಬತ್ತದು ದನಿನು ಲೆಪ್ಪುವೆ. ದನಿ ಆಯಡ ನಡತ್ತಿನೇನು ಪನ್ನಗ ಆಯೆ ಅವು ಕಂಡಡು ಬೇಲೆ ಮಲ್ಪುನ ಪೊಂಜೋವು ನಕಲು ಪದ ಪನ್ಪೇರು. ಆ ಶಬ್ದ ಇರೆಗ್ ಕೇನ್ನ ಆದಿಪ್ಪುನ ಅಂದು ಪನ್ಪೆ. ದನಿಲ ಅಂಚನಿ ಆದಿಪ್ಪುಂದು ಎನ್ನೊಂದು ಪೋಪೇರು. ಆಂಡ ಆ ದಿನರ್ದ ಬುಕ್ಕ ದನಿಕುಲೆಗೆ ಮನಸ್ಸುಡು ನೆಮ್ಮದಿ ಪನ್ಪುನವೇ ಇಜ್ಜಾಂಡು. ಆರು ಮಜಲ್ಡು ಕೇರ್ನ ಆ ಪಾತೆರ ಆರೆಗೆ ಕುಡ ಕೇಳ್ನೆಕ ಆಪೆದುಂಡಿಗೆ ಏರೆಡ ಪನೋಡೊಂದು ಗೊತ್ತಾ ಒಂದೆ ಕಡೇಕ್ ಆರ್ನ ಬುಡೆದಿಡ ಪನ್ಪೇರಿಗೆ. ಬುಡೆದಿ ದೆತ್ತಿ ಬಾಯಿಗೆ ಉಂದು ಮಾಟ ಮಂತ್ರನೆ ಆದಿಪ್ಪೊಡು ಪಂದು ಬೊಬ್ಬೆ ಪಾಡ್ಬೇರಿಗೆ. ಬಂದುಲೆ ದುಂಬುದ ಕಾಲೊಡು ದೈವ ದೇವರನ್ನು ನಂಬು ನೆರೆದು ಜಾಸ್ತಿ ಮಾಟ ಮಂತ್ರ ತಂತ್ರ ಕುತಂತ್ರ ಅಂದು ಜನಕ್ಕುಲು ನಂಬೊಂದಿತ್ತೇರಿಗೆ. ದನಿಕುಲೆಗಳ ಬುಡೆದಿ ಪನ್ಪುನ ಪಾತೆರ ಸರಿಯಿಂದ ಆದು ಐಕ್ ಬೋಡಾಪನ ಪರಿಹಾರ ಮಲ್ಪೇರು. ಆಂಡಲ ದನಿಕುಲೆಗೆ ನೆಮ್ಮದಿ ಪನ್ಪುನ ಇಜ್ಜಾಂಡು. ಆಯುರ್ವೇದದ ಪಿರಾವು ಪೋಯರು ಅವಲ ಆಯ್ಜಿ ಕಡೇಕ್ ಪ್ರಶ್ನೆ ದೀಯರು. ಪ್ರಶ್ನೆ ದೀನ ಆ ಜಾಗೆ ಓವು ಪಂಡ ದನಿಕುಲೆಗೆ ಯಾನು ಉಲ್ಲೆ ಎಂದು ಬೊಬ್ಬೆ ಕೇರ್ನ ಜಾಗೆ. ಆ ಜಾಗೆ ದನಿಕುಲೆನ ಇಲ್ಲಿಗೆ ಎದುರ್ದ ಪುಡೆಟ್ಟೆ ಇತ್ತಂಡು. ಪ್ರಶ್ನೆಡು ಗುತ್ತುದ ಮಣ್ಣುಡು ದುಗಲಾಯ ಜೂಮದಿ ಅಪ್ಪೆ ಉಲ್ಲೆರಂದು ತೋಜಿದು ಬರ್ಪುಂಡು. ದನಿಕುಲೆಗೆ ಕೇನ್ನ ಪಾತೆರ ಬೇತೆ ಒವುಲ ಅತ್ತು ಅಪ್ಪೆನ ಪಾತೆರ ಅಂದು ಮಾತೆರೆಗ್ಲ ಗೊತ್ತಾಪುಂಡು. ದನಿ ನನ ಪೊರ್ತು ದೆಪ್ಪೆರಗೆ ಇಜ್ಜಿಂದು ಜೂಮದಿ ಅಪ್ಪೆಗೆ ಒಂಜಿ ಕಟ್ಟೆ ಕಟ್ಟದು ಮಲ್ಪೊಡಾಯಿನ ಸೇವೆ ಕೊರಡಾಯಿನ ನೇಮ ಪೂರ ಕೊರ್ಪೇರು. ಆತೇ ಅತ್ತಂದೆ ಆ ಶುಭ ಕಾರ್ಯಗ ಊರುದ ಜನಕುಲೆನು ಮಾತೆರೆನ್ನ ಲೆಪ್ಪೇರು. ಅಪ್ಪೆ ಕೊರ್ನ ಪುಣ್ಯ ಪ್ರಸಾದದ ಲೆಕ್ಕ ದನಿಕುಲೆಗೆ ಒಂಜಿ ಆನು ಬಾಲೆ ಆಂಡು ಮೂಜಿ ವರ್ಷಗ ಹೊರ ದುಗಲಾಯ ಜೂಮದಿ ಅಪ್ಪೆಗೆ ನೇಮ ಕೊರೊಂದಿತ್ತೇರು. ಇಂಚನೆ ನಡತ್ತೊಂದು ಇತ್ತಂಡು. ದನಿಕುಲೆನ ಮಗೆ ಮಲ್ಲೆ ಆಯಿ 16 ವರ್ಷದ ಮಗನು ಬುಡೆದಿನು ಬುರ್ದು ದನಿಕುಲು ಬೇತ್ತೆ ಊರುಗು ಬೇಲೆಗೆಂದು ಪೋದಿಪ್ಪೇರು. ಮುಲ್ಪ ಮಗೆಲ ಅಪ್ಪೆಲ 2 ಜನ ಮಾತ್ರ ಇಲ್ಲಲು ಇಪ್ಪೇರು. ಮಗೆ ಏಪಲ ಇಲ್ಲಲು ಚಿಟ್ಟಿಯಡು ಕಾರದ ಮಿತ್ತು ಕಾರು ಪಾರ್ದು ಕಟ್ಟೆಗೆ ಎದುರಾದು ಕುಲೊಂದಿಪ್ಪೆ. ಅಂಚ ಕುಲ್ಯರ ಬಲ್ಲಿ ಎದುರುಡು ಜೂಮದಿ ಅಪ್ಪೆ ಉಲ್ಲೆರಿಂದ ಏತ್ತು ಪಂಡಲ ಆಯ್ಕೆಯನೊಂದಿಜ್ಜಾಂಡು. 2 ವಾರ ಕರಿನೆಡ್ದು ಬುಕ್ಕ ಆಯನ ಕಾರುಡು ಎಲ್ಲಿಯ ಒಂಜಿ ಕಜ್ಜಿ ಲಕ್ಕೊಂಡು ಅವು ದಿನ ಪೋಯ್ಲೆ ಕೋನೆ ದಪ್ಪ ಆಪುಂಡು. ಏತ್ತು ದಪ್ಪ ಪಂಡ ಆಯನ ಶರೀರದ ದಪ್ಪ ಆಯನ ಒಂಜಿ ಕಾರು ಆಪುಂಡು. ಆ ಕಾಲೊಡು ಆಯುರ್ವೇದದ ಪಂಡಿತೇರು ಇತ್ತು ನಿರ್ದವರ ಆರು ಇಲ್ಲಗೆ ಬತ್ತದು ಮರ್ದು ಕೊರೊಂದಿತ್ತೇರು. ದನಿಕುಲೆನ ಮಗಕ್ಲ ಅಂಚನೆ ಕಾರಿಗೆ ಎಣ್ಣೆ ಪೂಜಿದು ಬಾಪು ಕಮ್ಮಿ ಆವಡೊಂದು ದಪ್ಪಡು ಬೊಲ್ದು ಕುಂಟು ಕಟ್ಟುವೆರು. ದನಿ ಮಗನ ಅವಸ್ಥೆನು ತೂದು ಮಂಡೆ ಬೆಚ್ಚಡು ಕುಲ್ಲುವೆರು. ಪಂಡಿತೇರು ದನಿಕುಲೆಗೆ ಸಮಾಧಾನ ಪಂಡದು ಮೂಜಿ ದಿನ ಆದು ಬುಕ್ಕ ಸುತ್ತುನ ಕುಂಟು ದೆತ್ತದು ಕುಡ ಎಣ್ಣೆ ಪೂಜೆರಗೆ ಬರ್ಪೆ ಎಂದು ಪಂಡದು ಪೋಪೇರು. ಅಂಚ ಪೋಯಿನ ಪಂಡಿತೇರು ಒಂಜಿ ವಾರ ಆಂಡಲ ಬರ್ಪುಜೆರಿಗೆ. ಇಂಚಿ ಮಗೆ ಬೇನೆ ತಡೆಯರ ತೀರಂದೆ ರಾತ್ರಿ ಪಗೆಲು ಬುಳಿತೊಂದಿತ್ತೆ. ಕಡೆಕ್ ದನಿಯೇ ಆ ಸುತ್ತುನ ಕುಂಟುನು ಬಿಚ್ಚ ಎರತೂಪೇರು. ಬಿಚ್ಚನಗ ಕಾರದ ಚೋಲಿದ ಒಟ್ಟಿಗೆ ಚೂರು ಮಾಸಲ ಆ ಕುಂಟುಡು ಅಂಟೊಂದಿತ್ತಂಡು. ನೆನ್ನು ತೂದು ದನಿಕುಲೆಗೆ ಬುಕ್ಕ ಆರ್ನ ಬುಡೆದಿಗ್ಲ ತರೆನೇ ತಿರ್ಗ್ಲೆಕ ಆಪುಂಡು. ನನ್ನ ಮೂಲು ಇತ್ತದು ಪ್ರಯೋಜನ ಇಜ್ಜಿಂದು ಊರು ಬುರ್ತು ರಾತ್ರಿ 2 ಪನಂದೆ ಪೋಪೇರು. ಇಂಗ್ಲೀಷ್ ಮರ್ದು ಪಂಡದು ಬೋಡಾಪ್ನಾತ್ ಕಾಸು ಖರ್ಚು ಮಲ್ಪೇರು. ಒವುಲ ಪ್ರಯೋಜನಗ ಬರ್ಪುಜಿ. ದನಿ ದಾಯೆ ಇಂಚ ದೇವೆರೆ ಎಂಕ ಅತ್ರಣ ಮಲ್ತೊಂದುಲ್ಲಾರು ಪಂಡದು ಬುಲ್ತೊಂದಿಪ್ಪುನಗ
ಆರ್ನ ಬುಡೇದಿ ಬತ್ತದು ಮಗೆ ಮಲ್ತಿನ ತಪ್ಪುನು ಪನ್ನಗ ದನಿ ಜೆತ್ತಿನ ಮಗನು ಬುಕ್ಕ ಬುಡೇದಿನಲೆ ತಂದು ಕುಡ ಊರುಗು ಬತ್ತದು ಮಗೆ ಮಲ್ತಿನ ತಪ್ಪುಗು ಕಾಣಿಕೆದ ರೂಪಡು ನೇಮ ಕೊರ್ಪೆ ಎಂದು ಪರಕೆ ಕಟ್ಟೊಂಡ್ಬೇರು ಮಾಯೋದ ಜೀವಮದಿ ಅಪ್ಪೆ ದನಿಕ್ಕುಲೇನ ಮಗನ ಕಾರದ ಬೇನೇನು ಕಮ್ಮಿ ಮಲ್ತೊಂದು ಬತ್ತೇರು ಬಾಲೆ ಹುಷಾರ್ ಆ ಒಂದು ಬತ್ತೇಂದು ತೆರಿನ ಹೊಟ್ಟಿಗೆ ದನಿ ದುಗಲಾಯ ಜೂಮದಿ ಅಪ್ಪೆಗೆ ಪೊರ್ಲುದ ಪರಕೆ ಸೇವೆದ ಅಪುದರಡು ನೇಮ ಕೊರ್ಪೇರು ಮಂತನ ತಪ್ಪುನು ಮನ್ನಿಸದು ಎಂಕ್ಲೆನ ಕುಟುಂಬಗ ಊರುಗು ಶ್ರೀರಕ್ಷೆ ಆದಿಪ್ಪೊಡು ಒಂದು ನಟ್ಟೊಂಬೇರು ಉಂದು ಆದು ಒಂತೆ ದಿನಕ್ಕೆ ದನಿ ಇತ್ತಿನ ಆತ ಗುತ್ತುದ ಜಾಗೆನು ಆಡೆ ಬೇಲೆಗೆ ಬತ್ತಿನ ಜನಕ್ಕುಲೆಗೆ ಕೊರತು ಆರ್ನ ಕುಟುಂಬನು ಲೆತ್ತೊಂದು ಪೇತೆ ಊರುಗು ಪೋಪೇರು ತೆಗಳ ಗುತ್ತುದ ಮಣ್ಣುಡು ದುಗಲಾಯ ಜೂಮದಿ ಅಪ್ಪೆನ ನೇಮ ಆನಗ ದನಿಕ್ಕುಲೆನ ಜೋಕ್ಲೆನು ನೇಮಗಲೆಪ್ಪುನ ವಾಡಿಕೆ ಇಂದು ಬಂದುಲೆ ನಮ್ಮ ತುಳುನಾಡಡಿ ಇಪ್ಪುನ ದೈಯೋಲೆಗೆ ಶಕ್ತಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪುಲೆ ಬಂದುಲೆ ಜೈ ತುಳುನಾಡು.